ಈಲದ ನುಪ್ಪು ತಿನ್ನೊಂದುಲ್ಲಾಯ ಕೊರಮ್ಮ ಇನ್ನ ಉಲ್ಲಾಯ ಮಲ್ಪನ ತಪ್ಪು ಬೇಲೆ ಪಂದು ನೀ ಕೊಂಚಿ ಪಾತೆರ ಪಂಡ್ರೆ ಕಾಪುಚಾಯ ಕೊರಮ್ಮ ರೆಸ್ಪಾನ್ಸ್ ತೂದು ಹೆಂಚ ಆವೊಂದುಂಡು ದಾದ ಫೀಲ್ ಆವೊಂದುಂಡು ಖುಷಿ ಆವೊಂದುಂಡು ಬೊಕ ಥಿಯೇಟ್ರಿಗೆ ಜನ ಬರೋಂದುಲ್ಲೆರು ಬತ್ತಿನಕ್ಲು 100% ಪ್ರಾಮಾಣಿಕವಾದ ಪನೊಂದುಲ್ಲೆರು ಪಕ್ಕಡೆ ಮುಖದ ಚಿತ್ತಿಗೆ ಬೋಡೋದು ಪನೊಂದಿಜ್ಜೆರು ನಿಜವಾದ್ಲ ಶೋಕ ಆತನದಾಕಲ್ನ ಅಂದು ಆತ್ಮರ್ದು ಪನೊಂದುಲ್ಲೆರು ನಟ್ಟನೆ ದಂಚಗಿರ್ನ ಒಂಜಿ ಆಸಕ್ತಿ ಬುಳೈನಿಯಪ್ಪ ಅಂದ್ ಪುತ್ತೂರುಡೆ ಅನ್ನೋನ್ ಪನೋಡೆ 2002 ಇಸ್ವಿಡು ಪುತ್ತೂರುಡೆ ಅನ್ನೋ ಥಿಯೇಟ್ರ್ ವರ್ಕ್ ಶುರುವಾಯಿನಿ. ಅದಲ್ಲ ಬೇತೆ ಎಂಕ್ಲ ಡಮ್ಮಿ ಮಂತಿಂಡ ಥರ್ಮಾಕೋಲ್ಡ್ ಆಜಿನ ಫೋಮ್ಡು ಅಂಚಿನದಲ್ಲ ಡಮ್ಮಿ ಮಂತಿಂದ ಆಯ್ತಾ ತೀವ್ರತೆ ಉಂಡತೆ ಅವು ನಾಟು ಜಿಂದಾಂಡು ಈ ಮೂವಿನ ತೂನಾಗ ಹೆಂಚ ಫೀಲ್ ಆಪುಂಡು ದಾದ ಪನ್ಪಾರ ಆ್ಯಕ್ಚುಲಿ ಅಂದ್ ನೆನ್ನೆ ಅವೇ ಜಿನ ಪನ್ ಲೆಕ್ಕನೆ ಆರ್ಟ್ ಫಿಲ್ಮು ಜಿನ ಅವಾರ್ಡ್ ಫಿಲ್ಮ್ ಪನೋಡೊಂದು ಇಜ್ಜಿ ಇತ್ತೆ ತುಳುನಾಡು ರಿಲೀಸ್ ಆದ ಸೌಂಡ್ ಮಲ್ತೊಂದು ಉಪ್ಪುನಂಚಿನ ಸಿನಿಮಾ ಒಂದು ಕೇಂಡ ಅವು ಕೊರಮ್ಮ ಆಲ್ರೆಡಿ ಮಾತಾ ಒಂಜೇ ನಮನೆದ ಮೂವೀಸ್ ಬರೋದುಂಡು ಮಾತಾ ಕಾಮಿಡಿ ಓರಿಯೆಂಟೆಡ್ ಫಿಲ್ಮ್ ಅವೊಂದುಂಡು ಪನ್ಪಿನಂಚಿನ ಒಂಜಿ ಪಾತ್ರದ ನಡುಟು ಬತ್ತಿನಂಚಿನ ಕೊರಮ್ಮ ಐತನೇ ಆಯ್ನ ಒಂಜಿ ಡಿಫ್ರೆಂಟ್ ಆಯ್ನ ಕಥೆ ಡಿಫ್ರೆಂಟ್ ಆಯ್ನ ಒಂಜಿ ನಿರೂಪಣೆ ಐತ ನೆಲೆಟ್ಟು ಮಾತೇರ್ನಲ ಒಂಜಿ ಮನಸ್ಸು ಗೆಂದೊಂದುಂಡು ಪನೊಳಿ ತೂಯಿನಾಕ್ಲು ಮಾತೇರ್ಲ ಪುಗಾರ್ತೇನ ಒಂಜಿ ತೋಜ್ಪ ಒಂದುಲ್ಲೇರು ಪುಗಾರ್ ಒಂದುಲ್ಲೇರು ಈ ಒಂಜಿ ಒಟ್ಟು ಸಿನಿಮಾ ತಂಡದ ಪ್ರಯತ್ನನು ಶಿವಧ್ವಜ್ ಶೆಟ್ಟರ್ನ ನಿರ್ದೇಶನದ ಮೂಡ್ದು ಬತ್ತಿನಂಚಿನ ಸಿನಿಮಾ ಭಾರಿ ಪುಗರ್ತೆ ಪಡೆ ಒಂದುಂಡು ಅಂಚನೆ ಪ್ರತಿ ಒಂಜಿ ಕಲಾವಿದರ್ಲ ಅಕ್ಕಲ್ನ ಒಂಜಿ ನಟನೆಡ್ದಾದ ಇತ್ತೆ ತುಳುನಾಡದ ಜನಕ್ಲೆನ ಮನಸ್ಸಿಗೆಂದದೇರೆಂದು ಪಂಡ ಖಂಡಿತ ತಪ್ಪಾಪುಜಿ. ಸೊ ಈ ಕೊರಮ್ಮ ಸಿನಿಮಾಡು ಮಾತೆರ್ಲ ಒಂಜಿ ಮಾತೆರ್ನಲ ಮನಸ್ಸು ತಟ್ಟಿನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಒಂದು ಕೇಂಡ ಅವು ಕೊರಮ್ಮ ಪನ್ಪಿನ ಒಂಜಿ ಕ್ಯಾರೆಕ್ಟರ್. ಸೊ ಐನ ಮಲ್ತಿನಂಚಿನ ಕಲಾವಿದೆ ನಮ್ಮ ಊರ್ದಾರ ಐನಂಚಿನ ಮೋಹನ್ ಶೇಣಿ ಮಸ್ತ್ ಸಿನಿಮಾಡು ಆ್ಯಕ್ಟ್ ಮಂತದ್ದು ಅನುಭವ ಒಂಜಿ ಉಪ್ಪುನಂಚಿನ ಒಂಜಿ ಕಲಾವಿದೆ. ಸೊ ಈ ಮೂವಿಡ್ಲ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಮಲ್ತೊಂದೇರು. ಸೊ ಆರ್ನ ಎಕ್ಸ್ಪೀರಿಯನ್ಸ್ ಎಂಚೋಂಡು ಮೂವಿ ತೂವಿನಾಕಲ್ ದಾದ ಪನೊಂದುಲ್ಲೇರು ಕೇನ್ಗ ಮೋಹನ್ ಶೇಣಿಯರೇ ನಮಸ್ತೆ. ನಮಸ್ತೆ. ಹೆಂಚ ಒಲ್ಲೇರು ಯಾನ್ ಸೌಖ್ಯ ಕೊರಮ್ಮೇರು ಹೆಂಚ ಒಲ್ಲಾರು ರೆಸ್ಪಾನ್ಸ್ ತೂದು ಹೆಂಚ ಆವೊಂದುಂಡು ದಾದ ಫೀಲ್ ಆವೊಂದುಂಡು ಖುಷಿ ಆವೊಂದುಂಡು. ಕೊರಮದ ಆಡಿಯನ್ಸ್ ನಿರೀಕ್ಷೆ ಎಂಕ್ಲಾಗ ನಲ್ಲ ಮಸ್ತ್ ಉಂಡು ಬಟ್ ಅವು ಬೆಳವಣಿಗೆ ಅವೊಂದುಂಡು ಎಂಕ್ಲಾಗ ಅನ್ಸೊಂದುಂಡು ಥಿಯೇಟ್ರದಲ್ಲಿ ಇಷ್ಟು ತೂನಾಗ ಆಡಿಯನ್ಸ್ ಬರ್ಪನ ತೂನಾಗ ಬೊಕ ಥಿಯೇಟ್ರಿಗೆ ಜನ ಬರೋಂದುಲ್ಲೇರು ಬತ್ತಿನಕ್ಲು 100% ಪ್ರಾಮಾಣಿಕವಾದ ಪನೊಂದುಲ್ಲೇರು ಪಕ್ಕಡೆ ಮುಖದ ಚಿತ್ತಿಗೆ ಬೋಡೋದು ಪನೊಂದಿಜ್ಜೆರು ನಿಜವಾದ್ಲ ಶೋಕ ಆತನದಾಕಲ್ನ ಅಂದು ಆತ್ಮರ್ದು ಪನೊಂದುಲ್ಲೇರು ಖುಷಿ ಆವೊಂದುಂಟು ಅವೆಂತದ್ದು. ಓಕೆ ಇತ್ತ ಕೊರಮ್ಮ ಟೀಮು ಇರನ್ನ ಅಪ್ರೋಚ್ ಆಯ್ನಿ ಎಂಚ ಈರ್ ಟೀಮ್ ದೊಟ್ಟುಗು ಸೇರೋನಿ ಎಂಚ ಏಪ ಅಂದ್ ಒಂಜಿ ವರ್ಷ ದುಂಬು ಶಿವಧ್ವಜ್ ಫೋನ್ ಮಂತ್ ಪಂಡಿರು ಎಂಚ ಒಂಜಿ ಕತೆ ಆಯರಂಡು ಬಲ್ಲೆಂದು ಬೆಂಗಳೂರು ಪೋದು ಕತೆ ಮಾತಕ್ಕೆ ಎಂದಾಂಡು ಮನ್ಪೊಲಿಂದಾಂಡು ಓಕೆಂದಾಂಡು ಅಂಚ ಪಂಡಿರು ಆರ್ನ ಮನಸ್ಸಿಡಿತ್ತಿನ ಆ ಕ್ಯಾರೆಕ್ಟರ್ ನಂಗೆ ಎಕ್ಸ್ಪ್ಲೇನ್ ಮಾಡ್ತೀರಿ ಕೊರಮ ಪಂಡ ಆ್ಯಕ್ಚುಲಿ ಆರು ತೂಯಿನ ಕ್ಯಾರೆಕ್ಟರ್ಗೆ ಅವು ಬಾಬುವ ಚೋಮನ ಇಂಚಿನದಾದ ಒಂಜಿ ಪುದರ್ ಒಂಜಿ ಕಾಡೆ ಕಂಡ ಮಾತು ದತ್ತದು ಫುಲ್ಲು ಇತ್ತೆ ಕಂಬಳ ಗೆಡಪನಕ್ಲು ಎಂಚೊಪ್ಪೇರು ಫುಲ್ಲು 6 ಪ್ಯಾಕ್ ಆದು ಮುಂಚೆ ಬಾಡಿ ಮಾತ ಫುಲ್ ಫಿಟ್ ಆದಿಪ್ಪೇರು ಅಕ್ಲು ಕಾಡೆ ದತ್ತದ ಮಾತ ಕಂಡದ ಪುನಿಟ್ಟಿಂಚ ಬನ್ನಾಗ ಅಂಬೇರ ವಿಜುವಲ್ ಪ್ರಕಾರ ಅವು ಈ ನಮ್ಮ ಕಂಬಳದ ಗೋಣಿರು ಮಿನ್ಕೋದೆ ಅರ ಕಪ್ಪು ಕಲರ್ದ ಮನುಷ್ಯ ಅವು ಬೆಗರ್ದು ಎಣ್ಣೆಲಾದ ದೊಂಬುಗೆ ಮಿನ್ಕುಣದೆ ಅಂಚ ಹೊಳೆ ಒಂದಿತ್ತು ನಿನಗೆ ಆ ಕ್ಯಾರೆಕ್ಟ್ರ್. ಸೊ ಯಾಲ್ಲ ಇಂಚ ಅದನ್ನು ಆವಡ ತಗೊಂಡಿದ್ದು ಊರುಡು ಇಲ್ಲದ ಕೆಲಸ ಒಂದಿತ್ತು ಕೆಂಪು ಕಲ್ಲು ಮತ್ತು ತುಂಬುನ ಅದು ಕೆಲಸ ಒಂದು ಹಾರ್ಡ್ ವರ್ಕ್ ಮತ್ತು ಮಂತೆ ಒಂಜಿ 2 ವಾರ ಮಂತೆ ಇಂಕ್ ಸಮಾಧಾನ ಒಂದು ಇಜ್ಜಾಂಡು ಅಂಡ ಈ ಕ್ಯಾರೆಕ್ಟರ್ ಇಂಕ್ ಪ್ಲೇ ಮನ್ಪೇರು ಆಪುಂಡ ಇಜ್ಜ ಇಂಕ್ ಅದನ್ನ ಒಂಚೂರು ಅಳುಕಾಂಡು ಅದಂಡ ಏನಂಚ ಮನ್ಪೇರು ಬಲ್ಯತಿ ತೀರಂಜಿ ಡೈರೆಕ್ಟರ್ ಆದಿತ್ತಿಂದ ಇರ್ನ ಕ್ಯಾರೆಕ್ಟ್ರಿಗೆ ಏನವೇನು ಫುಲ್ಫಿಲ್ ಮಂತಿಜಿನ ಇಂಕ್ ಸಮಾಧಾನ ಅಪ್ಪಜವು ಫೋನ್ ಮಂತಿದ್ದು ಇಜ್ಜಿ ಸಾರಿ ಆ ಮನ್ಪುಜಿ ಯಾನ ಕ್ವೈಟ್ ಮನ್ಪೆ ಬೇತೇರಲ್ಲಿತ್ತಿನ ಪಲ್ಲೆ ಆರು ಮೋನ ಅಂಚ ಅಪ್ಪಜಿ ಈರೇ ಮನ್ಪಡವು ಈರೇ ಅಂಡರ್ ಅದಕ್ಕೆ ಶೂಟಿಗೆ ಪೋಯ ಶೂಟಿಂಗ್ ಇರ್ನ ಕ್ಯಾರೆಕ್ಟರ್ದ ಶೂಟಿಂಗ್ ಏತು ಟೈಮ್ ಇತ್ತುಂಡು ಎಂಚ ಅಂಡು ಒಟ್ಟು ಎಂಕ್ಲ ಎನ್ನ ಪೋಷಂದ ಒಂಜಿ 15 ದಿನ ಶೂಟ್ ಇತ್ತುಂಡು ಕಾರ್ಕಳ ಬೈಲೂರುಡು
ಈರು ಬೇಸಿಕಲಿ ರಂಗಭೂಮಿ ಕಲಾವಿದೆ. ಸೊ ಈರು ಸಿನಿಮಾ ಇಂಡಸ್ಟ್ರಿಗೆ ಬತ್ತಿನಿ ಎಂಚ ಈ ಜರ್ನಿ ಏಪ ಸ್ಟಾರ್ಟ್ ಆಂಡು ನಾಂಡ ನಟ್ಟನೆ ದಂಚಗೀರ್ನ ಒಂಜಿ ಆಸಕ್ತಿ ಬುಳೈನಿ ಏಪ ಅಂದ್ ಪುತ್ತೂರುಡೆ ಅನ್ನವೇನು ಪನೋಡೆ 2002 ಇಸ್ವಿಡು ಪುತ್ತೂರುಡೆ ಎನ್ನ ಥಿಯೇಟರ್ ವರ್ಕ್ ಶುರುವಾಯಿನಿ. ಪುತ್ತೂರು ಸಂಸಾರ ಪಂಡದು ಸಂಘಟನೆಗಾಗಿ ಸಾಮಾಜಿಕ ರಂಗಭೂಮಿ ಪಂಡದು ಸಂಶುದ್ದೀನ್ ಸಂಪ್ಯ ಒಕ್ಕ ಐಕೆ ಬಳುವಾರು ಮಕ್ಕಳು ಒಂಜಿ ಟೀಮ್ ಎಂಕ್ಲ ಸಂಸಾರ ಪಂಡದು ಕೃಷ್ಣಪ್ಪ ಬಂಬಿಲ ಭವಾನಿ ನೀನಸಮು ಮೌನೇಶ್ ವಿಶ್ವಕರ್ಮ ಎಂಕ್ಲ ಮಾತ್ರ ಒಟ್ಟಿಗೆ ಬೀದಿ ನಾಟಕ ಶುರು ಮಾಡ್ತೀನಿ. ನಿರಂತಲ ಅವಕ್ಕ ಸಂಸಾರ ಪಂಪಿನ ಟೀಮ್ ಉರ್ದು ಪುತ್ತೂರ್ದು ಶುರುವಾಯಿನಿ. ಎನ್ನ ಒಂಜಿ ಈ ಥರದ ನಾಟಕ ಬೀದಿ ನಾಟಕ ಶುರುವಾಯಿನಿ. ಅಂಚ ಸ್ಟಾರ್ಟ್ ಆದ್ದು ಬೊಕ್ಕ ಏನು ವಿಡಿಯೋಗ್ರಫಿ ಶುರು ಮಂತೆ ಸುಳ್ಯ ಸುದ್ದಿ ಬಿಡುಗಡೆ ಒಂಜಿ 3 ವರ್ಷ ಕೆಲಸ ಮಂತೆ ಮಾಹಿತಿ ಸೆಂಟ್ರಡ್ ಕೊರಿಯರ್ ಬೊಕ್ಕ ಪೇಪರ್ಡ್ ಮತ್ತು ಕೆಲಸ ಮಂತೆ ಅಂಚೆ ಇಂಕ ಅಪಗರ್ದೆ ಸುದ್ದಿ ಭಾರಿ ಆತ್ಮೀಯ ಮುಲ್ಪ ಪುತ್ತೂರು ನಾರಾಯಣ್ ಸರ್ ಇಪ್ಪ ಐಜಿನ ಸುಳ್ಯಾಡು ಹರೀಶ್ ಬಂಟ್ವಾಳ ಯಾಕಲ ಮತ್ತು JP ಮತ್ತು ಇತ್ತಿರಪ್ಪಗ ಅಪಗರ್ದು ಐತೊಟ್ಟಿ ಕೆಲಸ ಮಂತೊಂದು ವಿಡಿಯೋಗ್ರಫಿ ಮಂತೆ ಮದಿಮೆದ ವಿಡಿಯೋಗ್ರಫಿ ಮಾತ ಶುರು ಮಂತೆ ಅದಕ್ಕೊಂಜಿ ಅಂಜೋಡ್ ವರ್ಕ್ ಮಂತೆ ಬಂಟ್ವಾಳಡು ಅಲ್ಪಲೊಂಜಿ ಥಿಯೇಟರ್ ಟೀಮ್ ಇತ್ತು ತರಕಿಟ ಕಲಾ ಕಮ್ಮಟ ಅಂದು ಒಂಜಿ ಅಂಜೋಡು ಬ್ರೇಕ್ ಥ್ರೂ ಪನ್ಪುನ ಅಂಜೋಡು ವರ್ಕ್ ಮಂತೆ ಅವು ಆದು 2013 ಶಿವಮೊಗ್ಗಡ ಒಂಜಿ ವರ್ಕ್ಶಾಪ್ ಆಂಡು ಬ್ಯಾಕ್ ಸ್ಟೇಜ್ ವರ್ಕ್ಶಾಪು ಸುಳ್ಳ್ಯಾಡೊಂಜಿ ಇತ್ತಂಡು ಜೀವನರಾಮ್ ಸುಳ್ಳ್ಯಾನಲ್ಪ ಅವು ಆದ ಶಿವಮೊಗ್ಗಡ ಒಂಜಿ ವರ್ಕ್ಶಾಪ್ ಇತ್ತಂಡು ಆ ವರ್ಕ್ಶಾಪುಡು ನೀನಾಸಂದ ಸೀನಿಯರ್ ನಕಲ್ ಮಾತ ಬತ್ತಿತ್ತೇರು ವರ್ಕ್ ಮನ್ಪೇರು ಅಕ್ಕಲು ರಾತ್ರಿ ಮಾತಂಚ ಕುಲೊಂದು ನೀನಾಸಂದ ಕತೆ ಪನ ಹೊಂದಿತ್ತೇರು ಆ ಪ್ರೊಡಕ್ಷನ್ ಅಂಚಾಂಡು ಈ ಪ್ರೊಡಕ್ಷನ್ ಇಂಚಾಂಡು ಆ ಕ್ಯಾರೆಕ್ಟರ್ ಅವು ಒಂದು 2002 ಎಂಕ್ಲಿಗೆ ಐಕೆ ಬಳುವಾರು ನೀನಾಸಂದ ಮತ ಪರಿಚಯ ಮಂತಿತ್ತೇರು. ನೀನಾಸಂದ ನಾಟಕದ ಬಗ್ಗೆ ಎಂಕ್ಲಿಗೆ ಗೊತ್ತಿತ್ತೀನಿ ಅಪಗೊಂಜಿ ಎಲ್ಲಿ ಆಸಕ್ತಿ ಆದಿತ್ತು ಬಟ್ ಎಂಕ್ಲಿಗೆ ರೀಚ್ ಆಯ್ರಾಯ್ಜಿ 2013 ಈ ವರ್ಕ್ಶಾಪುಡು ಮಕ್ಕಳು ನೀನಾಸಂದ ಮಾತಕ್ಕೆ ಏನಾಗ ಯಾನೆಲ್ಲ ಕೃಷ್ಣಪ್ಪ ಬಂಬಿಲೆಲ್ಲ ಪೋದಿತ್ತು ಆ ವರ್ಕ್ಶಾಪ್ಗೆ ಒಂಥರ ಟ್ರಿಗರ್ ಆ್ಯಂಡ್ ಎಂಕ್ ಅಲ್ಪದ ವರ್ಕ್ಶಾಪ್ ಮುಗಿದು ಬಂದಾಗ ಹೆಗ್ಗೋಡಿಗೆ ಪೋದು ಒಂದು ಅಪ್ಲಿಕೇಶನ್ ಪತ್ತೊಂದೇ ಮತ್ತದು ಏನು ಅಪ್ಲೈ ಮಂತೆ ಫಸ್ಟ್ ಅಟೆಂಪ್ಟೆಡ್ ಸೆಲೆಕ್ಷನ್ ಆಂಡಿ ಅದಕ್ಕೆ ನೀನಾಸಮ್ ತಿರುಗಾಟ ಒಂದು 3 ವರ್ಷ 2017 ಫಸ್ಟ್ ಸಿನಿಮಾ ಪಡ್ಡಾಯಿ ಅಂದು ಖಂಡಿತವಾದ್ಲ ಪಡ್ಡಾಯಿ ದಂಚಿನೇ ಒಂಜಿ ಸೋಕದ ಅನುಭವ ಕೊರಮ್ಮ ಕಟ್ಟದು ಕೊಡ್ತೀನಿ ಎಂಕ್ ಇಡೀ ಡೈರೆಕ್ಷನ್ ಟೀಮ್ ಆದಿಪ್ಪು ಡೈರೆಕ್ಟರ್ ಆದಿಪ್ಪು ಆರ್ಟಿಸ್ಟ್ ಟೀಮ್ ಆದಿಪ್ಪು ಒಕ್ಕ ಪ್ರತಿಯೊಲ್ಲ ತಯಾರಾಪ್ನ ಸಂದರ್ಭ ಇಪ್ಪು ಒಕ್ಕ ಒಟ್ಟು ಲೊಕೇಶನ್ ಉಪ್ಪು ಪ್ರತಿಯೊರೆಲ್ಲ ಪಾರ್ಟಿಸಿಪೇಷನ್ ಬೊಕ್ಕ ಅಕಲ್ ಕೊರ್ಪುನಂಚಿನ ವರ್ಕ್ ತಾಳ್ಮೆ ಒಂದು ಮಾತ ಮಸ್ತ್ ಇಷ್ಟ ಆಗಿ ಕೊರಮ್ಮ ಪನ್ಪಿನವು ಸಿನಿಮಾದ ಪುದಾರು ಆ ಕೊರಮ್ಮ ಪನ್ಪಿನವೇ ಈ ಮೂವಿದ ಒಂಜಿ ಮೇನ್ ಕ್ಯಾರೆಕ್ಟರ್ ಅಂದಲ ಪನ್ನುಲಿ ದಾಯಪಂಡ ಮಾತೆರೆಗ್ಲ ಕನೆಕ್ಟ್ ಆತಿನವು ಅಂಚಾದುಪ್ಪನಾಗ ಈ ಮೇಯ್ನ್ ರೋಲ್ ಒಂದು ಪನ್ನಾಗ ಮಾತೆರ್ನ ಒಂಜಿ ಎಕ್ಸ್ಪೆಕ್ಟೇಷನ್ಲ ಆತೆ ಉಪ್ಪುಂಡು ಆ ಒಂಜಿ ಕ್ಯಾರೆಕ್ಟರ್ದ ಮಿತ್ತು. ಸೊ ಅವೇನು ಎಂಚ ಫುಲ್ಫಿಲ್ ಮಂತಾರು ಅವೇನು ಎಂಚ ಮ್ಯಾಚ್ ಮಲ್ತೊಂದು ಪಾಯರು ಏತ್ ಈಸಿ ಇತ್ತುಂಡು ಅವು ಅವೇ ಆ ಕ್ಯಾರೆಕ್ಟ್ರಿಂದ ಬಂದಾಗ ಇಡೀ ಕತೆ ಎಂಕ್ಲೆಗೆ ಪಂದಿಪ್ಪೇರು ಇಡೀ ಸ್ಟಾರ್ಟಿಂಗ್ ಇರೋದು ಎಂಡಿಂಗ್ ಮುಟ್ಟದ ಜರ್ನಿ ಎಂಕ್ಲೆ ಗೊತ್ತಿಪ್ಪುಂಡು ఒక ಕ್ಯಾರೆಕ್ಟರ್ ಎಂಚ ಅಂದ್ ಗೊತ್ತಿಪ್ಪುಂಡು ಆ ಕೊರಮ ಕ್ಯಾರೆಕ್ಟರ್ ಎಂಚ ಪಂಡ ದನಿಕ್ಕುಲು ಒಂಜಿ ಗೆರ್ರೆ ಪಾಂಡ ದಾಟಾಯಿರು ಬಾಕಿ ದಕ್ಲೆಲ್ಲ ದಾಟಾಯಿರ ಬುಡಾಯ ಈ ಕೊರಮೆ ಅಂಚಿನ ಜೀವ ಕೊರಪುನಂಚಿನ ಬೇಲೆ ದಕ್ಲೆ ಒಂಜಾತ್ ಕತೆ ಕೇಂದ್ಯಾನು ನಮ್ಮೂರ್ದ ಸುತ್ತಮುತ್ತ ತೂತೆಲ್ಲ ಯಾರು ಮುಲ್ಪನೆ ಸುಳ್ಯದಾಯ ಏನು ಇರ್ದಾರ ఒక ಹಳ್ಳಿಡು ಬುಳೈನ ಇರ್ದಾರ ಆ ಒಂಜಿ ವ್ಯವಸ್ಥೆ ನಾನು ತೂಯಿನ ಇರ್ದಾರ ಇಂಕ ಆ ಕ್ಯಾರೆಕ್ಟರ್ ಕಟ್ಟಿರ ಭಾರಿ ಈಸಿ ಆಂಡ್ ಮುಲ್ತಾನೆ ಜನ ಆಯ್ನ ಇರ್ದಾರ ಅಂದ್ ಖಂಡಿತ ನನ್ನ ಇರೆಗ್ ಶೂಟಿಂಗ್ ಟೈಮುಡು ನಡತಿನ ಅಂಜಿನ ಇರೆಗ್ ಮರಪರೆ ಆ ಒಂದಿನ ಅಂಚಿನ ಒಂಜಿ ಇನ್ಸಿಡೆಂಟ್ಸ್ ಅದಲ್ಲ ಉಂಡು ಒಂಜನ ಪಂಡ್ಯರು ಜಿನಪ್ರಸಾದ್ ಪಾತೆರ್ನಾಗ ಒರಿಜಿನಾಲಿಟಿ ಬೋರ್ಡು ಪಂದು ನ್ಯಾಚುರಲಿಟಿ ಬೋರ್ಡು ಪಂದು ಇರು ಒರಿಜಿನಲ್ ಬೆದರಡೆ ಪೇಟ ತಿಂದಿತ್ತಾರ ಐಟ್ ನೆತ್ತರ ಬತ್ತ ಇತ್ತು ನಿಂದು. ಸೊ ಎಂಚ ಆಂಡು ಒಂದು ಪಂಡ ಅಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ದಾದಾಪುರ ಉಂಡು ಅಂದಂದ ಅವಂದು ಪೆಟ್ಟು ತಿಂತಿನ ಮಾತ ಅಂದ ಇಂಚಿನ ಮಾತ ಪ್ರತಿ ಸಲ ಅವಂದೇ ಇಪ್ಪುಡು ಇಜ್ಜಿ ಅವು ಅಂದಾಜಿತ್ತಿಂಡು ಗೊತ್ತಿತ್ತಿಂಡು ಬಟ್ ಅವು ಅದೆಲ್ಲ ಬೇತೆಂಕ್ಲ ಡಮ್ಮಿ ಮಂತಿಂಡ ಥರ್ಮಾಕೋಲ್ಡ್ ಆಜಿನ ಫೋಮ್ಡು ಅಂಚಿನದೆಲ್ಲ ಡಮ್ಮಿ ಮಂತಿಂದ ಆಯ್ತಾ ತೀವ್ರತೆ ಉಂಡತೆ ಅವು ನಾಟು ಜಿಂದಾಂಡು ಉಪ್ಪಾಡು ಪೆಟ್ಟತೆ ಸರ್ ಆರು DOP ಸರ್ ಅಂತೂ ಸಾರಿ ಇನ್ನೊಂದ್ಸಲ ಮಾಡಿ ಸರ್ ಸಾರಿ ಏನಿಲ್ಲ ಸರ್ ಮಾಡೋಣ ಅಂದ ಅವು
ಆ ಟೈಮುದ ಸ್ಪಿರಿಟ್ ಬೇತೆ ನಾವು ಅಂಚ ಅವು ಅವೇ ಕೊನಪುಂಡವು ಅವೇ ಮನ್ಪ ಉಂಡು ನಮ್ಮಡ ಅಂಚ ಸಿನಿಮಾ ತೂಯಿನಕ್ಲು ಇಡೀ ಆ್ಯಕ್ಟಿಂಗ್ದ ಬಗ್ಗೆ ಪಾತ್ರೊಂದುಲ್ಲೇರು ಇಡೀ ಟೀಮ್ದ ಆ್ಯಕ್ಟಿಂಗ್ದ ಬಗ್ಗೆ ಒಂಜಾತ್ ಬೇತೆ ಪ್ಯಾಟರ್ನ್ದ ಸಿನಿಮಾನ ತೂದು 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 ಅಭ್ಯಾಸ ಅದನ್ನು ಗೊತ್ತಿಜ್ಜಿ ಮಲಯಾಳಂ ಸಿನಿಮಾದ ಟ್ರೀಟ್ಮೆಂಟ್ ಉಂಡು ಒಂಥರ ಬೇತೆ ಉಂಡು ಮಾತೆಲ್ಲ ಆ್ಯಕ್ಟ್ ಮಂತ್ನ ಅನಿಸೊಂದಿಜ್ಜಿ ಮಸ್ತ್ ಸೆಟಲ್ಡ್ ಉಂಡು ಮಾತ ಪನೊಂದಿಲ್ಲ ಅಂಚಿನ ಒಪಿನಿಯನ್ ಬರೋದುಂಡು ಬೊಕ ಇಡೀ ಸಿನಿಮಾ ತೂಯಿನಕ್ಲು ಮನಸಾರೆ ಒಪ್ಪೊಂದು ಏತ್ ಚೋಕದ ಸಿನಿಮಾ ಮಾತ್ರ ಒಂಜಿ ಯೋಚನೆ ಎಪ್ಪುಂಡು ಈ ಆರ್ಟ್ ಟೈಪ್ ಮಲ್ತನಂಚಿನ ಮೂವಿ ಇತ್ತದ ಈ ಕಮರ್ಷಿಯಲ್ ಸಿನಿಮಾಸ್ದಾದ ಉಂಡು ಐಕ್ ಒಂಜಿ ರೀತಿ ಮ್ಯಾಚ್ ಆಪುಜಿ ಐಕ್ ಒಂಜಿ ಸರಿಸಮ ಆಪುಜಿ ಪಂದ್ ಸೊ ಈರ್ ಒರಿ ಕಲಾವಿದೆ ಅತ್ತಂದೆ ಒರಿ ಸಿನಿಮಾ ಪ್ರೇಕ್ಷಕೆ ಆದ್ ಈ ಮೂವಿನ ತೂನಗ ಎಂಚ ಫೀಲ್ ಆಪುಂಡು ದಾದ ಪನ್ಪಾರ ಆ್ಯಕ್ಚುಲಿ ಅಂದ್ ನೆನ್ನೆ ಅವೇ ಜಿನ ಪನ್ಲೆಕ್ಕನೆ ಆರ್ಟ್ ಫಿಲ್ಮು ಜಿನ ಅವಾರ್ಡ್ ಫಿಲ್ಮ್ ಪನೋಡೊಂದು ಇಜ್ಜಿ ಕಮರ್ಷಿಯಲ್ ಸಿನಿಮಾ ಅಂದ್ ಪನೋಲಿ ಆರ್ ಪನ್ಲೆಕ್ಕನೆ ನೆಟ್ ಕಾಮಿಡಿ ಸೀಕ್ವೆನ್ಸ್ ಉಂಡು ನೆಟ್ ಐ ಸಿಟಿ ಟು ಓದೊಂದಿಪ್ಪೆ ಬಾಲು ಊರು ಬತ್ತ ನನಗೆ ಆಗ ಒಂಥರ ಕಿರಿಕಿರಿ ಅಪ್ಪನೆ ಐಟಂಜಿ ಬೆಂದ್ರು ಕೊಟ್ಟಿಡ್ದು ಮೀದು ಬರ್ಪನ ಸೀನ್ ಉಂಡು ಅಬ್ಬಾ ಆಯ್ನಾತಿಗೆ ಬಂದ್ಪುನಿ ಉಳ್ಳಾಡ್ದು ನಟಿದ್ದೀನಿ ಅಲ್ಲ ಮೀಡ ಕ್ಯಾನ್ಸರ್ ಬರೋದು ಜನಕ್ಲ ತೆಲಿಪೇರ ಎಂಕ್ಲ ಜನಕ್ಲ ಮಧ್ಯ ಕುಲನ್ ತೂನಾಗ ಎಂಜಾಯ್ ಮನ್ಪೇರು ಬಟ್ ಅವದಾಲ ಕಾಮಿಡಿಯನ್ ಅತ್ತ ಅರ್ಧಲ್ಲ ಬಟ್ ಕಾಮಿಡಿ ಮಂತನಲ್ಲ ಅತ್ತು ಆ ಸಿಚುವೇಶನ್ ಅಂಚ ಮನ್ಪುಂಡು ಬೊಕ್ಕ ಇಮೋಷನ್ಸ್ ಉಂಡು ಬೇಜಾರಾಪುಂಡು ಬೊಕ್ಕ ಒಂಥರ ಸಂಭ್ರಮ ಆಪುಂಡು ಬೊಕ್ಕ ಒಳಗಡೆ ಸಂಕಟ ಆಪುಂಡು ಒಂಜಿ ಭಾರಿ ಲಾಯ್ಕದ ಶೀನಾ ನಾಡೋಳಿ ಪಂತಿನ ಪದ್ಯ ಒಂಜಿ ಉಂಡು ಸೊ ಅಂಚ ಇರ್ದಾರ ಕಮರ್ಷಿಯಲ್ ಟಚ್ ಇತ್ತನೇ ಇರ್ದಾರ ಆರ್ಟ್ ಫಿಲ್ಮ್ ಒಂದಲ್ಲ ಪನ್ನೊಂದಿಜ್ಜಿ ಅಂತ ಎನ್ನ ಒಪಿನಿಯನ್ ಅಂದ್ ಮಾತ ಎಲಿಮೆಂಟ್ಸ್ ಉಂಡು ಸೊ ಇದು ಒಟ್ಟಿಗಿತ್ತನ ಒರಿನ ಕಲಾವಿದರು ಅಕಲ್ನ ಒಂಜಿ ನಟನೆ ಅದುಪ್ಪು ಅಥವಾ ನಡ ಅಕಲ್ನ ಒಟ್ಟಿಗಿದ ಅಕಲ್ನ ಒಟ್ಟಿಗೆ ಮಲ್ತನಂಚಿನ ಒಂಜಿ ಶೂಟಿಂಗ್ದ ಎಕ್ಸ್ಪೀರಿಯನ್ಸ್ದ ಬಗ್ಗೆ ಪನ್ಪೊನ ಅಂಡ ಎಂಕ್ಲ ಒಟ್ಟಿಗಿತ್ತಿನ ಮಾತ ಕಲಾವಿದರೆಲ್ಲ ಮಸ್ತ್ ಕಡೆಟ್ ಈಗೋ ಅಂಚಿನ ಮಾತ ಪ್ರಾಬ್ಲಮ್ ಆಪುಂಡು ಯಾನ ಈ ತೋರ್ಷ ಮಂತೆ ಜನ ಯಾನ ಇಟ್ಟು ಹೀರೋ ಮಂತೆ ಜನ ನೆಟ್ ಮಂತೆ ಯಾನ ಇಟ್ಟು ಮಂತೆ ಎಂಚಿನ ಅವಿನ ಮಾತ ಮೀರಿದು ಎಂಕ್ಲ ಟೀಮ್ ಇತ್ತಂಡಿ ಗುರು ಹೆಗಡೆ ಆದಿಪ್ಪು ಜನ ರೂಪಕ್ಕ ಆದಿಪ್ಪು ಜಿನ ಆದಿಪ್ಪು ಬಿಂದು ಬೊಕ್ಕ ದಿವ್ಯಾ ಬೊಕ್ಕ ಲಕ್ಷ್ಮಣ್ ಮಲ್ಲೂರು ಮಾತಿರ್ಲ ಓಲ ಅಕ್ಲ ಈಗೋನು ತೊಜ್ಪ ಒಂದಿಜ್ಜರು ಒಂಜಿ ಟೀಮ್ ವರ್ಕ್ ಆದ್ ವರ್ಕ್ ಮಂತೊಂದಿತ್ತು ಎಂಕ್ಲು ಬೊಕ್ಕ ಅಲ್ಪ ವರ್ಕ್ ಮಂತ್ನಾಗಲ್ಲ ಎಂಕ್ಲ ಎಂಜಾಯ್ ಮಂತ ಇತ್ತು ಆಫ್ ದಿ ರೆಕಾರ್ಡ್ ಇಂಚ ವನಸ್ಸಿಗೆ ಮಾತ ಪೋನಾಗ ಯಾನು ಉಲ್ಲ ಯಾನು ಪುರ ಪನೊಂದಿತ್ತೆ ಎಜಿನ ಉಳ್ಳ ಅಲ್ತಿ ಅಂಚ ಮಾತ ಪನೊಂದಿತ್ತೆ ಬೊಕ್ಕ ವನಸ್ಸಿಗೆ ಯಾನು ಅವೇ ಕಾಸ್ಟ್ ಮುಡಿಪೇತೆ ಇಡೀ ದಿನ ಬಂದಾಗ ಇಂಚ ಶಿವಧ್ವಜ ಸರ್ ಒಂದೊಂದಿಪ್ಪೇರು ಬಲ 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 ಇಡೀ ಬಲ ದಾಳ ತೊಂದರೆ ಜಂಕ್ಲೆದಲ್ಲ ಒಂದು ಶಾಸ್ತ್ರ ಇಜ್ಜಿ ಬಲ ಮೂಲೆ ಕೊಲ್ಲು ಇಂಚಿನ ಮಾತು ಒಂಥರ ಶೋ ಕೂಡ ಎಂಕ್ಲ ಶೂಟಿಂಗ್ ಟೈಮ್ ಹಿಡಿತ ಎಂಕ್ ಕೊರಮ್ಮ ಅಂಡ್ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಬೇತೆ ಬೇತೆ ಆಫರ್ಸ್ ಬರೋನುಂಡ ಎಂಚ ಅಂದ್ ಸದ್ಯ ಕೊಂಚ ರಡ್ಡ್ ಕನ್ನಡ ಸಿನಿಮಾದ ಮಾತುಕತೆ ಅವೊಂದುಂಡು ಅವು ಫೈನಲ್ ಆತಿಜಿ ನನ್ಲ ಸೊ ನಿರ್ಧಾರ ಒಂಜಿ ಆತು ಸಿನಿಮಾಲ್ ತಿಕ್ಕು ಅನ್ಪನೊಂಜಿ ಭರವಸೆ ಉಂಡು ತೊಟ್ಟುಗು ಬೇತೆ ಬೇತೆ ಪ್ರಾಜೆಕ್ಟ್ ಮಲ್ತದಾರ ಐತ ಬಗ್ಗೆ ಪನ್ಪೊನ ಅಂಡ ಅವೇ 2017 ಪಡ್ಡ ಈ ಸಿನಿಮಾ ಐಕ್ ನ್ಯಾಷನಲ್ ಅವಾರ್ಡ್ ಸ್ಟೇಟ್ ಅವಾರ್ಡ್ ಬತ್ತಿಂದು ತುಳು ಸಿನಿಮಾ ಅವ ಆಯ್ಬಕ್ಕ ಪತ್ತೀಸ್ ಗ್ಯಾಂಗ್ ಪಂಡದ ಒಂಜಿ ತುಳು ಸಿನಿಮಾ ಅವಲ ಒಂಜಿ ವಾರ ಆತು ಬಲಿತುಂಡು ಅವಲ ಒಂಥರ ಹೊಸ ಕಂಟೆಂಟ್ ಇತ್ತಿನ ಸಿನಿಮಾನೇ ಬಟ್ ಜಾಸ್ತಿ ದಿನ ಬಲ್ತಿಜಿ ಅವು ಆಯ್ಬಕ್ಕ ಕನಸು ಮಾರಾಟಕ್ಕಿದೆ ಅಂತ ಪನ್ಪನ ಸಿನಿಮಾಡು ಬ್ಲೈಂಡ್ ಕ್ಯಾರೆಕ್ಟರ್ ಮಂತೆ ಅವು ಆಯ್ಬಕ್ಕ ಉತ್ತಮರು ಒಂದೊಂದು ಸಿನಿಮಾಡು ಆ್ಯಕ್ಟ್ ಮಂತೆ ನರಾಧಮ ಅಂದೊಂಜಿ ಶಾರ್ಟ್ ಫಿಲ್ಮು ಬೊಕ್ಕ ಇಂಚಿಪ ಮಲಯಾಳಂ ಸಿನಿಮಾ ಪೃಥ್ವಿರಾಜ್ ಪ್ರೊಡಕ್ಷನ್ ಜನಗಣಮನ ಅಂದೊಂಜಿ ಸಿನಿಮಾಡು ಒಂಜಿ ನೆನ್ಪೊರಿಪ್ಪುನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಮಂತಿದೆ ಸೊ ಇತ್ತ ಈರ್ನ ವರ್ಷನ್ ಕೇಂಡ ಈರ್ ಪನ್ಪುನ ಪ್ರಕಾರ ಜನಕುಲು ಥಿಯೇಟರ್ಗೆ ಬತ್ತದು ಕೊರಮ ಸಿನಿಮಾನು ದಾಯಗ್ ತಗೋಡು ಈ ನಮ್ಮ ಜಾತಿ ವ್ಯವಸ್ಥೆ ಅನೇಕ ವರ್ಷರದುಂಡು ಅವೇಂದಲ್ಲ ಸರಿ ಮನ್ಪೇರ ಆಪುಂಡ ಐಜನ್ ಸರಿ ಮನ್ಪುಲೆ ಅಂಚಿನ ಬಗ್ಗೆ ಮಾಹಿತಿ ದಾಲ ಇಜ್ಜಿ ಮೆಸೇಜ್ ದಾಲ ಕೊರ್ರೆ ಇಜ್ಜಿ ಅವು ದುಂಬುರ್ದೆ ಇತ್ತಿನವು ನಲ್ಲ ಉಪ್ಪುಂಡು ಆ ವ್ಯವಸ್ಥೆ ನಮ್ಮ ಬದುಕೊಂಡು ಬತ್ತಿನಕ್ಲಿ ಇತ್ತೆ ಉದಾಹರಣೆಗೆ ಮಂಜುನಾಥ ಭಟ್ರಿಗೆ ಮಂಜಲ್ ದಿರೆ ತಡ್ಡೆ ಮನ್ಪೊಡ್ದಂಡ ಬೇಲೆದ ಚೋಮೆ ಕಂತದ್ದು ಮಂಜಲ್ ದಿರೆ ಕಂತು ಕೊಯ್ದು ಕೊರಡು ಅವು ಬೊಕ್ಕ ಅಕ್ಲಿಲ್ಲದ ಜೋಕ್ಲೆಗೆ ಕಡ್ಪುಡ್ದು ತಿನ್ಪೈನೇಟ ಸಮಾಧಾನ ಜಿಲ್ಲದ ಯಜಮಾಂತಿಗೆ ಇಂಚಿನ ಸಂಬಂಧ ಇಜಿನಂಡ ನಮ್ಮ ಮಂಜುನಾಥ ಭಟ್ರನ ಏತೇ ಅವು ಜಾತಿ ವ್ಯವಸ್ಥೆ ಇತ್ತಿಂಡಲ್ಲ ಅಲ್ಪದ ಬಜ್ಜೆದ ಬೇರಾಗ ಇಜಿನ
ಕೊಟ್ಟೆಕಾಯಿ ಈ ತಾರೈದ ಬೇರೆಗೆ ನಮ್ಮ ಅದ್ರ ಮಿಚ್ಚನೆ ಬರ್ಪುನಿ ಇಜಿಂದ ನಮ್ಮ ಶೇಖರ ಶೆಟ್ಟರ್ನಲ್ತ ಸತ್ಯನಾರಾಯಣ ಪೂಜೆಗೆ ನಮ್ಮ ರೀಟಾ ಬಾಯ ಮನೆ ಮಲ್ಲಿಗೆನೆ ಅವಡು ಇಂಚ ಬುಳೆ ಒಂದು ಬತ್ತೆ ನಾವು ಬಟ್ ಈ ಕತೆಟ್ಟಿ ಅಂಚಿನ ಒಂಜಿ ಜಾತಿ ವ್ಯವಸ್ಥೆಲ್ಲ ಮೀರ್ದು ಒಂಜಿ ಮಾನವ ಧರ್ಮನಿ ದೆತ್ತು ಪತ್ತನ ಅಂಚಿನ ಒಂಜಿ ಶೋಕದ ಕತೆ ಉಂಡು ಐಕ್ಯ ಓಡಾದ ಸಿನಿಮಾ ತಗೋಡು ಬೊಕೊಂದು ನಮಕ್ ಮಾತ್ರ ಈಗಲ ಕನೆಕ್ಟ್ ಆಪು ನಮ್ಮ ಸುತ್ತಮುತ್ತನೇ ಆಯ್ನವೇ ನಮ್ಮಲ್ಪಲ್ಲ ಇತ್ತನ ತಾಲ್ಪಲ್ಲ ಇತ್ತನ ಅಂಚ ಟಚ್ ಆಪುನ ಕತೆ ಒಂದು ಅಂಚನದಾರ ಮಾತೆಲ್ಲ ಸಿನಿಮಾ ತಗೋಡು ಬೊಕ ಆಲ್ರೆಡಿ ಬೇತೆ ಥರದ ಸಿನಿಮಾಲ ಐತೆ ಏಪಲ ನಮಕ್ ಬಿರಿಯಾನಿಯೇ ಆವಡು ನಿಜ್ಜತೆ ಒಂಜಿ ದಿನ ಗಂಜಿ ಅನಸು ಮಂತ ನೆಂಚ ಇಜಲು ಏಪಲ ಗಂಜಿ ಉನ್ನಾಗ ಒಂಜಿ ದಿನ ಬಿರಿಯಾನಿ ತಿಂದು ನೆಂಚ ಅಂಚ ಈ ಸಿನಿಮಾಲ ನಿಕ್ಲು ಗೆಲ್ಪವಡು ಗೆಲ್ಪಲೆ ಒಂದ್ಸಲ ಸಿನಿಮಾ ಟಾಕಿಸಿಗೆ ಪೋದು ಸಿನಿಮಾ ತೂಲೆ ನಿಕ್ಲಿಗೆ ಇಷ್ಟ ಆಂಡ ಮಾತ್ರ ಪನ್ಲೆ ಕುಡರೆಗ ತೂಲೆ ಆಂಡ ಎನ್ನ ರಿಕ್ವೆಸ್ಟ್ ಆದ ಪಂಡ ಒಂಜಿ ರಡ್ಡು ದಿನಟ್ ಅಥವಾ ರಡ್ಡು ಮೂಜಿ ದಿನಟ್ ನಿಕ್ಲು ಸಿನಿಮಾ ತೂಂಡ ಇತ್ತಿದ ಎಂಚಿನ ಥಿಯೇಟ್ರದ ನೆತ್ತ ಪ್ರಕಾರ ಅಕ್ಲ ರೂಲ್ಸ್ ರೆಗ್ಯುಲೇಷನ್ಸ್ ಪ್ರಕಾರ ನಿಕ್ಲೆ ಬೇಗ ಸಿನಿಮಾ ತೂಯ್ಜರ್ನ ಆಕ್ಲ ಸಿನಿಮಾ ದೆತ್ತು ಬಿಡ್ಪೇರು ಬುಕ್ಕ ಓಲ್ಲ ತಿಕ್ಕುಜಿ ನಿಕ್ಲೆಗೆ ಅಂಚಾದು ನಿಖಲ್ ತೂಲೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆ ತುಯರ ಪನ್ಲೆ ಒಂದೇನ ರಿಕ್ವೆಸ್ಟ್ ಥ್ಯಾಂಕ್ ಯು ಇರಗ್ ನನೊಂಜಾತ್ ಹೆಡೆಡ್ಡೆ ಅವಕಾಶಲು ಬರಡು ಸೊ ನನೊಂಜಾತ್ ಪ್ರಬುದ್ಧವಾಯಿನಂಚಿನ ಕಲಾವಿದರು ನಮ್ಮ ತುಳು ರಂಗಭೂಮಿ ಹಿಡ್ದು ಮೂಡ್ದು ಬರಡು ಪನ್ಪಿನವು ಎಂಕ್ಲಲ ಒಂಜಿ ಹಾರೈಕೆಲು ಥ್ಯಾಂಕ್ಸ್ ಬತ್ತದ ಕಾರ್ಯಕ್ರಮ ಪಾಲು ಪಡೆಯಿನೆಗ್ ಐತ ಒಟ್ಟುಗು ಈ ಸಿನಿಮಾದ ಬಗ್ಗೆ ಒಂಜಾತ್ ಮಾಹಿತಿ ಕೊರ್ನೆಗ್ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ಸ್ ಸುದ್ದಿ ಒಂಜಿ 10-16 ವರ್ಷದ ಪರಾಕದ ಆ ಟಚ್ಡೆ ಇತ್ತು ನಿರ್ಧಾರ ಖಂಡಿತವಾದ ಬುಕ ಒಂದು ಫಸ್ಟಿಗೆ ಸುದ್ದಿ ಮಾಹಿತಿ ಸೆಂಟ್ರ್ ಇತ್ತು ಆಯುರ್ದಕ್ಕ ಸುದ್ದಿ ಚಾನೆಲ್ ಆಂಡು ಇತ್ತು ಇಡೀ ಲೋಕರ್ಮೆ ಪುಗರ್ತೇನು ಪಡೆ ಒಂದುಂಡು ಮಸ್ತ್ ಪುದರ್ಡುಂಡು ಮಸ್ತ್ ಖುಷಿಯ ಒಂದುಂಡು ನೆನ್ನ ಬುಕ ತೂವೊಂದು ಲೆಪ್ಪೆಯಾನು ಬಕ ಅವ 2-3 ಗ್ರೂಪ್ ಉಡ್ಲ ಉಲ್ಲಾನು ಮಸ್ತ್ ಥ್ಯಾಂಕ್ಸ್ ಸುದ್ದಿದ ಶಿವಾನಂದ್ ಸರ್ಗೆ ಬುಕಾರ ಮಲ್ಲ ಟೀಮ್ಗೂ ಮಸ್ತ್ ಸೊಲ್ಮೇಲು ಎಸ್ ಒಂದು ಮೋಹನ್ ಶೇಣಿಯರ್ನ ಪಾತ್ರ ಆಲ್ರೆಡಿ ಪನ್ಲೆಕ್ಕನೆ ಆರ್ನ ಒಂಜಿ ಕ್ಯಾರೆಕ್ಟರ್ ಮಾತೇರ್ನಲ ಒಂಜಿ ಮನಸ್ಸು ತಟ್ಟುದುಂಡು ಮಾತೇರ್ಲ ಆರ್ನ ಒಂಜಿ ಆ್ಯಕ್ಟಿಂಗ್ನು ಪುಗಾರೊಂದುಲ್ಲೇರು ಸೊ ಅರೆಗ್ ನನಾತ್ ಒಂಜಿ ಎಡ್ಡೆ ಅವಕಾಶಲು ತಿಕ್ಕಡು ಸೊ ಏರು ನನಲ ಪೋದು ಮೂವಿ ತೂತುಜಾರ ನಿಖಲ್ ಪೋದು ಮೂವಿನು ತೂಲೆ ಸೊ ಈ ಒಂಜಿ ಡಿಫ್ರೆಂಟ್ ಆಯಿನ ಮೂವಿದ ಒಂಜಿ ಎಕ್ಸ್ಪೀರಿಯನ್ಸನ್ನು ಪಡೆಯವನ್ಲೆ ಎಂದು ಪನೊಂದು ದುಂಬುದ ಕಾರ್ಯಕ್ರಮದೊಟ್ಟುಗು ಪಿರ ತಿಕ್ಕಗ ಪನೊಂದು ಈ ಕಾರ್ಯಕ್ರಮ ಇಡೆಗೆ ಮುಗಿತೊಂದುಲ್ಲೆ ಸೊಲ್ಮೇಲು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ